ಹಲೋ ಎಂಚಲ್ಲಾರ ಮಾತಿರಲ್ಲ ಇನಿ ಬೊಲ್ಪಗೆ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಇನಿ ಶುಕ್ರವಾರ ಅಂಚ ಏನು ದೋಸೆ ಮಂತೊಂದುಲ್ಲೆ ಗೋಧಿ ಕಡೆದು ಪಂಡ ಇಡೀ ಗೋಧಿನ ಕಡೆದು ದೋಸೆ ಮಂತೇನಿ ಕಡೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಡೋದು ನಿಂತಿತ್ತೆ ಚೂರು ಹಸ್ಬೆಂಡ್ ಬೇಲೆ ಪೋಪುನ ಚೂರು ಗಡಿ ಬಿದ್ದಿತ್ತಿತ್ತೆ ಅಂಚ ಅರೆಗೆ ಬೇಗ ಬೇಗ ದೋಸೆ ಮಂತ್ ಕೊರ್ದು ಚಾಪಾರ್ದು ಪೋಯಿರು ಇತ್ತೆ ಇಂಕ್ ದೋಸೆ ಮಂತೊಂದುಲ್ಲೆ ಎನ್ನ ಬೊಲ್ಪದ ರುಟೀನು ನಾನು ಸ್ಟಾರ್ಟ್ ಆವಡತಿ ಬಡ ಮೀದು ಪೂರ ಆತಂಡು ಈ ಕಡೆ ದೋಸೆ ಮಂತೊಂದುಲ್ಲೆ ಬೊಲ್ಪದ ಬಾಕಿದ ಬೇಲೆ ಪೂರ ಆವಡತಿ ನಾನು ಹಿಂಗೆ ಅಂಚ ಅಂಚ ಇನಿ ಬೊಲ್ಪಗೆ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಡೈಲಿ ರೂಟೀನ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುಗ ಬಂದು ಇನಿ ಬೊಲ್ಪಗೆ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಇನಿ ಬೊಲ್ಪುಡ್ದು ಬಯ್ಯ ಮುಟ್ಟೆ ಯಾನು ಇಂಚಿನ ಮಾತ ಮನ್ಪ ಇನ್ನು ಮಾತ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊನ್ಗಂದು ಏನ ವಿಡಿಯೋ ಇಷ್ಟ ಆಗೊಂದಿತ್ತನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಏನ ವಿಡಿಯೋ ನಿಕ್ಲಿ ಹೊಸತಾದ ತೊಗೊಂದಿತ್ತನ ಸಬ್ಸ್ಕ್ರೈಬ್ ಮಂತದ ಏನ ಸಪೋರ್ಟ್ ಮನ್ಪ್ಲೆ ಸರಿ ಇನ್ನಿತ ವ್ಲಾಗನ್ನು ಮುಲ್ಪದು ಶುರು ಮನ್ಪುಗ ಯಾನು ಮೂಲು ಇತ್ತೆ ಡ್ರೈ ಫ್ರೂಟ್ಸ್ ತಿನ್ನೊಂದುಲ್ಲೆ ದೋಸೆ ಅವೊಂದುಂಟು ಐನ ಒಟ್ಟಿಗೂ ಡ್ರೈ ಫ್ರೂಟ್ಸ್ ಎಲ್ಲ ತಿನ್ನೋದಿಲ್ಲ ಬಡ ಬೊಲ್ಪುಗವೇ ಹಸ್ಬೆಂಡ್ಗೆ ಬೇಲೆಗೆ ಪಾಯರೆ ಅರ್ಜೆಂಟ್ ಅಂಟು ಅಂಚ ಇಟ್ಟು ಚೂರು ಗಡಿ ಬಿಡಿಟ್ಟಿತ್ತು ನೀಡ್ದು ಅದನ್ನ ಬೇಲೆ ಪೂರ ಅಲ್ಪ ಅಲ್ಪನೇ ಬಾಕಿ ಆದಿತ್ತನು ಅಂಚ ದೋಸೆ ಮಂತದಾದು ಇತ್ತೆ ಮೂಲು ಚೂರು ಅಡಿತೊಂದುಲ್ಲೆ ಐನೊಟ್ಟಿಗೆ ಡ್ರೆಸ್ ಅರ್ಧ ಇತ್ತೀನೇನು ಮತ್ತು ನೆಟ್ ಸರ್ಪುಡು ಪಾರ್ದು ದಿಕ್ಕ ಬಂದು ಇಲ್ಲ ದೆತ್ತದಿ ಒಂದುಲ್ಲೆ ಎನ್ನ ಅಡಿಗೆ ಅನಾಟ ಅವು ಒಂಚೂರು ಬೊದ್ಲೊಂದು ಇಪ್ಪುಂಡು ಅಂಚನೆಟ್ ಇಂಕ ಒಂಚೂರು ಡ್ರೆಸ್ ಅರ್ಧೆರೆ ಸುಲಭ ಆಪುಂಡು ಐಕ್ ಬೋಡದು ಇತ್ತೆ ಒಂತೆ ಜಾಸ್ತಿ ಹೆಚ್ಚಲ್ಲ ಏನು ಸುರುಕು ಸರ್ಪುಡು ಡ್ರೆಸ್ಸನ್ನು ಪಾರ್ದು ದೀದೆ ಕುಂಟಾರ್ದೊಂದುಲ್ಲೆ ಇಂಕ್ ಸುಲಭ ಆಪುಂಡು ದಿಂಜ ಪೊರ್ತು ಇಂಕ್ ಕುಂಟಾರ್ದೊಂದು ಅಲ್ಪ ಉಂತೆರ ಆಪುಜಿ ಇಂಕ ಐಕ್ ಬೋಡದು ಅಂಚ ಐನ ಸರ್ಪುಡು ಪಾರ್ದು ದೀದು ಬರ್ತದು ಮುಲಿತೇನು ಚಾಪಾರ ಒಂದುಲ್ಲೆ ಏನೋ ಬೊಲ್ಪು ದೋಸೆಗೆ ಚಟ್ನಿ ಮಂತಿತ್ತೆ ಮಂಚ ದೋಸೆ ಎಲ್ಲ ಚಟ್ನಿಲ ಯಾನಿತೆ ಅಡಿಗೆ ಸ್ಟಾರ್ಟ್ ಮಂತ್ಲೆ ಚೂರು ಕುಂಟುಲಂಡು ಆಡ್ತೀರೆ ಕುಂಟುಲು ಸರ್ಪುಡು ಪಾರ್ದು ದೀದು ಬರ್ತೈತೆ ಅಂಚ ಫಸ್ಟ್ಗೆ ಅಡಿಗೆ ಮನ್ಪುಗಂದು ಬುಕ್ಕ ಕುಂಟಾಡ್ತೀರ ಪೋಳಿದು ಅಂಚ ಇನಿ ಒಂದು ಸ್ಪೆಷಲ್ ಐಟಮ್ ಮನ್ಪುಗ ವೆಜ್ ಸ್ಪೆಷಲ್ ಇದು ಎಂಚಿನ ಪಟ ಬಟಾಣಿ ಗ್ರೀನ್ ಪೀಸ್ ಗ್ರೀನ್ ಕರಿ ಮನ್ಪುಗ ಅಂದುಲ್ಲೇನಿ నేను ಇದಕ್ಕೆ ಮಂತಿತ್ತೆ ಅವಾಗ ರೆಸಿಪಿ ಶೇರ್ ಮಾಡ್ತಾನೆ ರಾತಿಜಿ ಇನಿ ಆಂಡ ರೆಸಿಪಿ ಈ ವಿಡಿಯೋದೊಟ್ಟಿಗೆ ಶೇರ್ ಮಾಡ್ಕೊನಿಕ್ಲಿಕ್ಕೆ ಅಂಚ ಇನಿ ಕೋಡೆನೆ ನಾನು ಬಟಾಣಿ ನೀರು ಪಾರ್ದು ದೀತೆ ಅಂಚ ಅವು ಇದು ಬೊದ್ದುಲ್ದನು ಫಸ್ಟ್ ಟೈಮ್ ಏನು ಬೇಯರ ದೀಪೆ ಒಕ್ಕ ಮಸಾಲ ಪ್ರಿಪೇರ್ ಮಾಡ್ಪೆ ಮೂಲಿತೆ ಮಸಾಲೆಗೆ ಬೋಡೇನ ಐಟಮ್ ಮತ್ತು ರೆಡಿ ಮಾಡ್ತದಿತ್ತೆ ಅದಕ್ಕೆ ಒಂದು 2-3 ಕಾಯಿ ಮುಚ್ಚಿ ಚೂರು ಚಕ್ಕೆ ಚೂರು ಸೋಂಪು ಒಂದು 2-3 ಲವಂಗ ಬಕ ಎಡ್ಡೆ ಮುಂಚಿ ಒಂಚಿ 2 ಬಕ ಚೂರು ಬೆಳ್ಳುಳ್ಳಿಲ ಶುಂಠಿಲ ಇಂದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನಿಕ್ಲಿ ಯೂಸ್ ಅನ್ಪುನೊಂದಿತ್ತನಡ నేను ಪಾಡೋಡೊಂದು ಇಚ್ಚಿ ಪೇಸ್ಟ್ ಯೂಸ್ ಅನ್ಪೊಲಿ ಯಾನು ಮೂಲು ನೆನೆ ಯೂಸ್ ಅಂತಂದಲೆ ಬೊಕೊಂಜಿ ಅರ್ಧ ನೀರುಳ್ಳಿ ಬೊಕ ನೆಟ್ಟು ಚೂರು ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಸೊಪ್ಪುಲ ಬೊಕ ಚೂರು ತಾರಾಯಿ ಈತು ಅದೇ ತೊಂದೆ నేను ಈತೇನು ಪೇಸ್ಟ್ ಮಂತೊನಡು ಇಂದುವೆ ಗ್ರೀನ್ ಮಸಾಲೆಗೆ ಮಸಾಲೆ ನೆನೈತೆ ಸೋಕಡೆ ಸಣ್ಣ ಕಡೆಕ್ಕ ಇತ್ತೆ ಗ್ರೇವಿ ಮನ್ಪುಗ ಯಾನ ಮುಲು ಚೂರು ತಾರದೆನೆ ಪಾರ್ದು ಐದು ಚೂರು ನೀರುಳ್ಳಿ ಪಾರ್ದು ಫ್ರೈ ಮಂತೊಂದುಲ್ಲೆ ಒಂಚೂರು ನೀರುಳ್ಳಿ ಫ್ರೈ ಆವಡು ನೀರುಳ್ಳಿ ಇದು ಫ್ರೈ అయినా ಯಾವು ನಾನು ನಮ್ಮ ಕಡೆದಿದ್ದ ನಂಚಿನ ಮಸಾಲೆ ಹೆಂಚಿನ ಉಂಡು ಐನ ಪಾಡು ಇದೈತೆ ಸೋಕುಡೆ ಎಣ್ಣೆಡು
ಫ್ರೈ ಆಗೋಡು ಪಂಡ ಪೂರ ಪಜ್ಜಿ ಪಜ್ಜಿ ಪಾರ್ದಿಪ್ಪುವ ಅಂಚೈನೆಟ್ ಇನ್ನು ಅವಚ್ಚೂರ ಇನ್ನು ಪಜ್ಜಿ ಸ್ಮೆಲ್ ಕೊಡು ಐಕ್ ಎಣ್ಣೆ ಸೋಕುಡೆ ನೀನು ಫ್ರೈ ಮಾಡ್ಕೊಡು. ಇತ್ತೆ ಸೋಕುಡೆ ಎಣ್ಣೆದೊಟ್ಟಿಗೆ ಫ್ರೈ ಆಂಡು ನಾನೈತೆಕ್ ಚೂರು ಉಪ್ಪು ಪಾಡ್ಗ ಉಪ್ಪು ಬಟಾಟೆ ಬಟಾಣಿಲ್ಲ ಬೇರೆ ದಿನಗಳ ಉಪ್ಪು ಪಾಡ್ದೆ ಅಂಚೈನೆಟ್ ಇನ್ನು ಮಸಾಲೆಗೆ ಮಾತ್ರ ಉಪ್ಪು ಪಾಡುಡೈತೆ ಚೂರು ತೂದು ಪಾಡು ನೋಡು. ಒಂದು ಕೊದಿಯೊಂದುಂಡು ನಾನು ಒಂದು ಬಟಾಣಿಲ ಬೇಯ್ಪೈನೇನು ಪಾಡ್ಗ ಇತ್ತೆಂದು ಕೊದಿಯೊಂದುಂಡು ನಾನು ಅದಕ್ಕೆ ನಿಕ್ಲಿಗೆ ಬೋಡೊಂದಿತ್ತು ನಂಡ ಕೊತ್ತಂಬರಿ ಸೊಪ್ಪು ಪಾಡೋನುಲ್ಲಿ ಬೊಡ್ಚಿನಂಡ ಬೊಡ್ಚಿ ಆತೆ ಒಂದು ಆಂಡು ಗ್ರೀನ್ ಮಸಾಲ ರೆಡಿ ಆಂಡು ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕಚಿಪ್ಪು ಮಂತದಾಂಡು ಐತೆ ನುಪ್ಪು ಉದೀತೆ ನಾನು ಕುಂಟಾರ್ದೊಡು ಅವೇ ಅಡಿಗೆ ಹೋದ ಬೇಲೆಂಜಿ ಬೇಗ ಆಂಡ ಬುಕ್ಕ ಕುಂಟು ಅರ್ಧ ಬರ್ತದೆ ಚೂರು ರೆಸ್ಟೇ ಮನ್ಪೊಲಿ ಅಂಚ ಅವತ್ತಂದರೆ ಪಾತ್ರ ಎಲ್ಲ ಫುಲ್ ಕ್ಲೀನ್ ಬರ್ತದೆ ಇದೀತೆ ಕಚ್ಪು ಮನ್ಪೊಣ ಇಡೀಟೆ ಯೂಸ್ ಅಂತನ ಪಾತ್ರನು ಅಪ್ಪ ಗದೆಕ್ಕು ಯಾಪ ಲಂಚನೆ ಮನ್ಪುಬೇಯನು ಇನ್ನು ಸಪ್ರೇಟ್ ಅದು ವೀಡಿಯೋ ಮಂತೊಂದು ಜಿಯನು ಬುಕ್ಕ ರಾಶಿ ಬೂರ್ನಂಡೆ ಇಂಕ ಜಾಸ್ತಿ ಉದಾಸೀನ ಬರ್ತುಂಡು ಐನು ಪೆರಪ ಕ್ಲೀನ್ ಆಗ್ತದು ಐದವು ತೆಕ್ಕೋದು ಕುಳ್ಳಿಯಾರೆ ಐಕೆ ಯಾನು ಯಾಪ ಲಂಚನೆ ಅನ್ಪಣೆ ಅಪ್ಪ ಯೂಸ್ ಅಂತಾರೆ ಪಾತ್ರನ ಅಪ್ಪಗನೆ ವಾಶ್ ಮಂತದ್ದು ದಿಯೋಡ್ಬೆ ಸುಲಭ ಹಾಕೊಂಡು ಬುಕ್ಕ ಐನು ರಾಶಿ ತೂದಾನಾಗ ಮಂಡೆ ಚಾಯರ್ಲ ಇಜ್ಜಿ ಅಂಚೈನೇಟ್ ಅಂಚ ಫುಲ್ ಕ್ಲೀನ್ ಆತಂಡು ಕಚ್ಪುಲಾಂಡು ಐತೆ ನುಪ್ಪುಗು ದೀತೆ ನುಪ್ಪು ಒಂಜಿ ಬೇಯ್ತನೇಂಡ ಎನ್ನ ಅಡಿಗೆದ ಬೇಲೆ ಆಂಡು ಎನ್ನ ಬೈಯಾಗಿ ಅಡಿಗೆ ಬಾಕಿದಾವ್ ಅಂಚ ನಾನೈತೆ ಕುಂಟಾರ್ದೋಡು ನಾನು ಕುಂಟಾರ್ದೋನೆ ಇನ್ನು ದೊಂಬುಂಡು ಎಡ್ಡೆ ದೊಂಬುಂಡು ಭಯಂಕರ ದೊಂಬುಂಡು ಇಡೆಗ್ಲ ದೊಂಬೆ ಬರ್ತದದು ನಿಕ್ಲು ನೆನಪರ ಬಲ್ದಾಯಿ ದೊಂಬು ಕುಂಟಾರ್ದೇರ ಬರ್ಪಲ್ಲೊಂದು ಎಂಕ್ ಅಡಿಗೆ ತುಂಬ ಆಯ್ಚಿನಂಡು ಎಂಕ್ ಕಷ್ಟ ಆಪುಂಡು ಅವೇ ಕುಂಟಾರ್ದು ಪೂರ ದಾನಾಗ ಬಡ ಅಣ್ಣಂಡ ಪಂಗ ಆಪುಂಡು ಹೊರ್ತಿ ಉಳ್ಳಾಯಿನ ಇರ್ದದು ಅಂಚೈನಿಟ್ಟು ಫಸ್ಟ್ ಅಡಿಗೆ ಮಂತೋಣ್ವೆ ಅಂಚೈತೆ ಕುಂಟಾರ್ದೇರ ಬರ್ತದೆ ನಾನು ರಪ್ಪ ಕುಂಟಾರ್ದೋಡು ಜಾಸ್ತಿ ಇಜ್ಜಿ ಚೂರೇ ಉಳ್ಳಾಯಿನೆ ಏನು ರಪ್ಪ ಆರ್ತದೆ ಪೋಡು ಹಸ್ಬೆಂಡ್ ಪನ್ನೊಂದು ಇಪ್ಪುವೆರು ನಮ್ಮ ವಾಷಿಂಗ್ ಮಿಷನ್ ದೆಪ್ಪುಗ ಬಂಗ ಆಪುಂಡತ ಕುಂಟಾರ್ದೇರ ಪತ್ತೆರ ಪೂರ ಪೋನನಿಕ್ ಬಂಗ ಆಪುಂಡತ ಅಂಡದು ಪೂರ ಪನ್ನೊಂದು ಇಪ್ಪುವೆರು ಅಂಡ ಯಾನೆ ಒಂಚೂರು ವಾಷಿಂಗ್ ಮಿಷನ್ ಪೂರ ಇತ್ತೆ ಬೊಡ್ಚಿ ನನ್ನ ಬುಕ್ಕ ಯಾಪಲ್ಲ ದೆಪ್ಪುಗ ಪಂಡ ಎಂಕ್ ಉಳ್ಳಾಯಿನೇನೆ ಮುಲು ಮಲ್ಲ ಬೇಲೆ ದಾಲ ಇಜ್ಜಿ ಇಪ್ಪುಣ್ಣೆ ಒಂಚೂರು ಅಡಿಗೆ ಅನ್ಪು ಕ್ಲೀನ್ ಅನ್ಪು ಒಂಚೂರು ಕುಂಟಾರ್ದು ಅಂಡದು ಆತೆ ಬೇಲೆ ಉಳ್ಳಾಯಿನೆ ಐಕೆ ಯಾನು ಬೆರ್ಪ ವಾಷಿಂಗ್ ಮಿಷನ್ ಪೂರ ದೆತ್ತನೇಂಡ ಕುಂಟಾರ್ದನ ಬೇಲೆಲ್ಲ ಇಜ್ಜಂದೆ ಆಪುಂಡು ದಿಂಜ ಜಡ ಬತ್ತಲೆಕ್ಕ ಅದು ಪೋವೆ ಬುಕ್ಕ ಯಾನು ಅಂಚ ಒಂಚೂರು ಬಾಡಿ ಚೂರೊಂದು ಆವಡು ಪಂಡ ಆ್ಯಕ್ಟಿವ್ ಅದು ಇಪ್ಪಡು ಐಕ್ ಪೋಡದು ಯಾನು ಚೂರು ಬಂಗಾಂಡ್ಲ ತೊಂದರೆ ಇಜ್ಜಿ ಎಂಕ್ ಯಾನು ಕೈಟೆ ಕುಂಟಾರ್ದುವೆ ಎಂದು ಯಾನು ಕುಂಟಾರ್ದು ದಾಂಡು ದೊಂಬುಂಡು ಇನಿ ಅಂಚೈನೇಟು ಹುಣ್ಗು ಸೋಕಡೆ ಎನ್ನೈನಿ ಉಳ್ಪೊಡ್ದು ಮಧ್ಯಾಹ್ನ ಊಟದ ಬೇಲೆ ಆಂಡು ಗಂಟೆಗೆ ಪದ್ರಾಡು ಆಂಡು ಅಂಚ ನಾನು ಚೂರು ರೆಸ್ಟ್ ಅನ್ಪಣೆ ಬೊಕ್ಕ ಮನಸ್ಸು ಅನ್ಪಣೆ ಅಂಚ ಭಯಂಕರ ದೊಂಬುಂಡಿನಿ ಸರಿ ಯಾನು ನಿಕ್ಲೆಗೆ ಬುಕ್ಕ ತಿಕ್ಕುವೆ ಯಾನು ಚೂರು ಪೊರ್ತು ರೆಸ್ಟ್ ಅನ್ಪುವೆ ಯಾನು ಮಧ್ಯಾಹ್ನಗ ವೀಡಿಯೋ ಉಂತಾಯಿನಾಲು ಇತ್ತೆ ಬೈಯಾಗ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಆ್ಯಕ್ಚುಲಿ ಮಧ್ಯಾಹ್ನಗ ಇಂಕೊಂಚೂರು ವನಸ್ ಮಂತದ್ದು ಇನ್ನು ಚೂರು ಕುಲ್ಲುದಿತ್ತೆ ಕುಲ್ಲುದನಾಗ ಇಂಕೊಂಚೂರು ತರೆಬೇನೆ ಸ್ಟಾರ್ಟ್ ಆಂಡು ಅಂಚ ಚೂರು ಜೆತ್ತೆ ನಾಲು ಲಕ್ಕದು ಚೂರು ಫ್ರೆಶ್ ಅಪ್ ಆಯೆ ಇತ್ತೆ ಗಂಟೆ ಇತ್ತೆ ಐನ ಆತಂಡು ಡ್ರೆಸ್ ತೆಪ್ಪೊಡು
ಡ್ರೆಸ್ ಪೂರ ತೆತ್ತೆ ಜೆತ್ತದಿಲ್ಲ ತರಬೇನೆ ಕಡಿಮೆ ಆಯ್ತಜಿ ಪಂಡ ರೆಡ್ ಸೈಡ್ಲ ತರಬೇನೆ ಒಂದಿತ್ತುಂಡು ಮತ್ತೆ ಒಂದು ಸೈಡ್ ಫುಲ್ ಬೇನೆ ಒಂದುಂಟು ಚಿನ್ನ ಪಡೆದು ಗೊತ್ತಾಪಚ್ಚಿ ಭಯಂಕರ ತರಬೇನೆ ಒಂದುಂಟು ಇತ್ತೊಂಚೂರು ಚಾದಿಯೋಡು ಚಾ ಬರ್ದಾನಗಲ್ಲ ಕಡಿಮೆ ಆಪಣ ಅದು ತೋಡು ಕೆಲವು ಸಲ ಮಧ್ಯಾಹ್ನ ಜೆಪ್ಪುಜಿ ಕಡಿಮೆ ಜೆಪ್ಪುನೆ ಮಧ್ಯಾಹ್ನ ಬಾತ ಇಂಚ ತರಬೇನೆ ಅಂಚಿನ ತಲ ಇತ್ತನೆ ಅತನ ತಲ ಸುಸ್ತು ಮೀನಿತ್ತನೆ ಜಾಸ್ತಿ ಜೆಪ್ಪೆ ಇಂಚಿನ ಜೆಪ್ಪುಜಿ ಇನಿ ಎಂಚ ತರಬೇನೆ ಇತ್ತನೆ ಜೆಪ್ಪನೆ ಯಾಪಲ್ಲ ತರಬೇನೆ ಒಂಜಿ ನಿದ್ರೆ ಪೂರ ಅನ್ನಡ ಕಡಿಮೆ ಆವೊಂದಿತ್ತಂಡು ಇನಿ ಕಡಿಮೆ ಆವೊಂದಿ ಆತುಜಿ ಆಯ್ತ ಉತ್ತುಜಿ ಭಯಂಕರ ಪೇಯ್ನ ಒಂದೊಂದು ಮೊಳೆ ಚಾರಿಕಾ Pide batu kuliah, suruh fresh sekali, nggak tunggu, capakan. Itu baca. ಏನು ವಾಕಿಂಗ್ ಸ್ಟಾರ್ಟ್ ಮಾಡ್ತೆ ವಾಕಿಂಗ್ ಆ್ಯಕ್ಚುಲಿ ಆ ಕಡೆ ಸ್ಟಾರ್ಟ್ ಮಾಡ್ತೆ ಮೆಗ್ಗೆ ಫೋನ್ ಅಂತಿತ್ತೆ ಅಂಚ ಆಡ ಪಾತಿರೋ ಒಂದು ವಾಕಿಂಗ್ ಮಂತ ಒಂದಿತ್ತೆ ಮುಂಚೆ ಕತ್ತಲೆ ಒಂದು ಬತ್ತಂಡು ಒಂಚೂರು ಒಂಜಿ 1/4 ಗಂಟೆ ವಾಕಿಂಗ್ ಮನ್ಪುಡು ಪಕ್ಕ ಪೋಪನೆ ಅಂಚ ಮುಲ್ಪದ ವೀವು ಯಾಪಲ್ಲ ಬೈಯಾಗ ಎಡ್ಡೆ ಶೋಕಿಪ್ಪುನು ಅವಳ ಯಾನು ವೀಡಿಯೋ ಬಂದು ಮನ್ಪುಣಾನಿ ಆತೆ ಎಡ್ಡೆ ಬ್ರೈತಿಪ್ಪುಜಿ ಬಾಕಿ ದಿನ ಎಡ್ಡೆ ಶೋಕಿಪ್ಪುಡು ಏನಿಲ್ಲ ತೊಂದರೆ ಇಜ್ಜಿ ಒಂಜಿ ಮಟ್ಟಗುಂಡು ಅಂಡ ಏನು ಮೊಬೈಲ್ದ ಆತು ಕ್ಲಿಯರ್ ಅದು ಗೊತ್ತಾಪುಜಿ ಎನ್ನ ಮೀದು ಪೂರ ಆತಂಡು ಅಂಚ ಏನಿದೆ ಕತ್ತಲೆ ನೈಟ್ಗೆ ಒಂದು ಚಪಾತಿ ಮನ್ಪುಗ ಅಂದುಲ್ಲೆ ಮಧ್ಯಾಹ್ನ ಮಂತನ ಗ್ರೀನ್ ಪೀಸ್ ಗ್ರೀನ್ ಕರಿ ಉಂಡು ಗ್ರೀನ್ ಮಸಾಲೆ ಮಂತಿನ ಉಂಡು ಅಂಚ ಐಕ್ ನೈಟ್ಗೆ ಇನಿ ಚಪಾತಿ ಮಂತೊಂದುಲ್ಲೆ ಪಂಡ ಚಪಾತಿ ಮನ್ಪುಂಡ ಪಂಡ ಇನಿ ಶುಕ್ರವಾರ ನೈಟ್ ಏನು ವನಸ ಅನ್ಪುಜಿ ಐಕ್ ಕೊಡೋದು ಅಂಚ ಚಪಾತಿಗೆ ಮೂಲು ಉಂಡೆ ಪೂರ ರೆಡಿ ಮಂತದೀತೆ ನಾನು ಲಾಟೋಡು ಐದು ಬಕ್ಕ ಫ್ರೈ ಅನ್ಕೊಂಡು ಯಾನು ಯಾಪಲ್ಲ ಹೊರನ್ನೆ ಫಸ್ಟ್ಗೆ ಪೂರ ಐನು ಇಂಚಿನ ಚಪಾತಿ ಲಾಟು ದೀಪ್ನೆ ಬುಕ್ಕ ಫ್ರೈ ಅನ್ಪುಣೆ ಪಂಡ ಐತೆ ಇಂಕ್ ಪಂಡ ಸುಮಾರು ಪೊರ್ತು ಉಂತೆರ ಆಪುಜಿ ಐಕ್ ಪಡೋದು ಮೂಲು ಲಾಟೊಂದು ಅವಳು ಒಂದು ಫ್ರೈ ಅಂತ ದೀಪುಂಡ ಸುಮಾರು ಪೊರ್ತಾಪುಡು ಸುಮಾರು ಪೊರ್ತಿ ಯಾನು ಮೂಲೆ ಉಂತೊಡಾಪುಂಡು ಐಕ್ ಪಡೋದು ಫಸ್ಟ್ ಚೂರು ಲಾಟೊಂಡ್ವೆ ಬುಕ್ಕ ಚೂರು ರೆಸ್ಟ್ ಅನ್ಪುಣೆ ಬುಕ್ಕ ಫ್ರೈ ಅನ್ಪುಣೆ ಇಂಚ
ಚಪಾತಿಲ ಗ್ರೀನ್ ಮಸಾಲ ಕರಿಲ ತಿನ್ನೊಂದುಲ್ಲೆ ಸುಮಾರು ಲೇಟ್ ಆತಂಡು ಹಸ್ಬೆಂಡ್ ಬಂದಾಗ ಲೇಟ್ ಆಂಡು ಅಂಚ ಲೇಟ್ ಅಂಚ ಎನ್ನ ಒಂಜಿ ರೌಂಡ್ ಆಂಡಿ ಕಡೆ ಇತ್ತೆ ನನ್ನ ಪೆರಪ ಕಂಡನೊಟ್ಟಿಗೆ ಅಂಚ ಬುಕ್ಕ ಇಂಕಿ ಕಡೆ ತರಬೇನೆ ಇತ್ತು ನಾವು ಚೂರು ಉಪ್ಪದ್ರ ಕೊರಂಡೆ ಇಂಕ್ ಅಂಚ ಚೂರು ಲೇಟ್ ಆನು ಅಂತ ಇಂದು ಗ್ರೀನ್ ಮಸಾಲೆ ಚಪಾತಿದೊಟ್ಟಿಗೆ ಎಡ್ಡೆ ಕಾಂಬಿನೇಷನ್ ಒಣಸು ಪೂರ ಆತು ಎಡ್ಡೆ ಹಾಪಿಜಿ ಚಪಾತಿ ಪೂರಿ ಬೇತೆ ದೋಸೆ ಮತ್ತು ಎಡ್ಡಾವು ಅದೇ ನೀರು ದೋಸೆ ಮಾತ್ರ ಎಡ್ಡಾವು ಬೊಕ ಒಣಸು ಪೂರ ಆತು ಮ್ಯಾಚ್ ಆವಂದು ಬೊಕ ಸೈಡ್ ಡಿಶ್ ಅದು ಮನ್ಪುಣದಿತ್ತು ಒಣಸಿಗೆ ಸ್ಪೆಷಲ್ ಐಟಮ್ ಅನ್ಪುಣದಿತ್ತು ಟ್ರೈ ಅನ್ಕೊಳ್ಳಿ ಚಪಾತಿಗೆ ಎಡ್ಡೆ ಕಾಂಬಿನೇಷನ್ ಎಡ್ಡೆ ಅಂಡು ಈ ವಿಡಿಯೋದೊಟ್ಟಿಗೆ ನನ್ನ ರೆಸಿಪಿಲ ಪಾಡ್ದೆ ನಾನು ಸರಿ ನಾನು ಈ ವಿಡಿಯೋನು ಈಡೆಗೆ ಎಂಡ್ ಬಂತಂದಲೆ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ನನ್ನ ವಿಡಿಯೋ ಇಷ್ಟ ಆಯ್ತಲ್ಲ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಬೊಕ ನನ್ನ ಚಾನಲ್ ನಿಕ್ಲ ಹೊಸತಾದಿತ್ತು ನಂಡ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್